ಮನಸ್ಸಿತ್ತು ದುಂಬುಡಿಂಚಿ ಪನ ಆ ಟೈಮ್ ಕಮಿಟ್ಮೆಂಟ್ ಎಂಕುಲು ಆಲ್ಮೋಸ್ಟ್ 30 days ಇನ್ ಅ ಮಂತ್ ಶೂಟ್ ಮಾಡ್ತಾನಿತ್ತ ಆ ಕ್ವಾಲಿಟಿ ನಮ್ಮ ನವೀನ್ ಪಡೀಲ್ ಉಪ್ಪಾಡು ಭೋಜರಾಜವಾಮಂಜೂರ್ ಉಪ್ಪಾಡು ಈತ್ ಸಟಲ್ ಈತ್ ಶಾಂತುಲ್ಲಿರದೆ ಅವು ಫೀಲಿಂಗ್ ಪೂಜೆ ಮೊಗಲ್ ಮಲ್ಲ ಸ್ಟಾರ್ ಮೂಲಂಚ ದಾಲೆಜ್ಜಿ ಸದ್ಯ ನಮ್ಮ ಒಟ್ಟಿಗೆ ಹಿಂದಿದ ಬಾರಿ ಪುಗರ್ತದ ಒಂಜಿ CID ಧಾರಾವಾಹಿಡು ಮಸ್ತ್ ಪುಗರ್ತ ಪಡೆಯಿನಂಚಿನ ನಮ್ಮ ತುಳುನಾಡದ ಕಲಾವಿದೆ ದಯಾ ಶೆಟ್ಟಿ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರಡ ಒಂಚೂರು ಪಾತಿರ್ಗ ಅರೆಗ ತುಳುನಾಡದ ನಂಟಿ ಎಂಚ ಅವಂಚನೆ ಐದು ಬೊಕ್ಕಾರು ತುಳು ಸಿನಿಮಾಡಲೆ ನಟನೆ ಮಂತೆರ ಈ ಸಿನಿಮಾಡ ಅರ್ನ ಅನುಭವ ಎಂಚ ಅರ್ನ ಬಾಯಿಡಿಗೆ ಏನೊಂದು ವರ್ಕ ಬಲೆ ಸರ್ ಸುರುಕಾದ ನಮಸ್ಕಾರ ವೆಲ್ಕಮ್ ಟು ಮ್ಯಾಂಗ್ಳೂರ್. ನಮಸ್ಕಾರ, ಥ್ಯಾಂಕ್ ಯು. ಎಂಚೊಲ್ಲರು ಸರ್? ಸರ್ ದಯಾ ಶೆಟ್ಟಿಂದ ಬಂದಾಗ ನಮ್ಮ ತುಳುನಾಡದ ಅರಂದು ಗೊತ್ತುಂಡು ಆರು ಎಕ್ಸಾಕ್ಟ್ಲಿ ಒಲ್ಪದಾರ ಅರ್ನ ಫ್ಯಾಮಿಲಿ ಎಂಚ ತುಳುನಾಡು ಕನೆಕ್ಟ್ ಬಂಡದು ಏನೋ ಬರ್ತಾತೀನಿ ಶಿರ್ವ ಎಂಕಲ್ನ ಇಲ್ಲುಂಡವಲು ಶಿರ್ವ ಬರ್ನೊಟ್ಟುಡು ನಡಿಬೆಟ್ಟುಡು ಎನ್ನ ಬರ್ತಾತಿ ನೈಟ್ ಬೊಕ್ಕ ಕಾಲೇಜ್ ಬೊಕ್ಕ ಎಜುಕೇಷನ್ ಪೂರ ಎನ್ನ ಬಾಂಬೆಡ್ ತೋ ಬೇಸಿಕಲಿ ಮುಂಬೈಡೆ ಕರ್ಮಭೂಮಿ ಬರ್ತ್ ಪ್ಲೇಸಸ್ ಶಿರ್ವ. ಸೊ ಇನ್ನು ನಮ್ಮ ಒಂಜಿ ಶೂಟಿಂಗ್ ಸೆಟ್ಗೆ ಬೈದ ಯಾನ್ ಸೂಪರ್ ಸ್ಟಾರ್ ಪನ್ಪುನಂಚಿನ ಸರಿ ಎಂಗ್ಲೆ ಗೊತ್ತೇ ಇಜ್ಜಿ ಈ ಸಿನಿಮಾ ಮೂಲ ಶೂಟಿಂಗ್ ಆವೊಂದುಂಡು ಬಂದು ಇನಿ ಲಾಸ್ಟ್ ಡೇ ಅವ್ರು ಎಲ್ಲೇನ ಲಾಸ್ಟ್ ಡೇ ಅಂತ ಪನ್ನೊಂದುಲ್ಲೇರು. ಸೊ ಈ ಸಿನಿಮಾ ಏಪ ಸ್ಟಾರ್ಟ್ ಆಯ್ನಿ ಇರೇಗ ಆಪರ್ಚುನಿಟಿ ಎಂಚದಿಕ್ಕಿನಿ ಒಂದು ಇರ್ನ ಸುರುತ ಸಿನಿಮಾನೇ ಸುರುತ ತುಳು ಫಿಲ್ಮ್. ಈ ಫಿಲ್ಮ್ದ ಕಾನ್ಸೆಪ್ಟ್ ಎಂಕಲ್ನ ಫ್ರೆಂಡ್ ಉಳ್ಳರು ಹರೀಶ್ ಶೆಟ್ಟಿ ಸುಮಾರು ಸಮಯ ಒಂಜಿ ತುಳು ಫಿಲ್ಮ್ ಮಲ್ಪೊಡಂದು ಪ್ರಯತ್ನ ನೋಡಿತ್ತೇರು. ಸಂತೋಷ್ ಶೆಟ್ಟಿ ಎಂಕಲ್ ನೋಟು CID ಡೈರೆಕ್ಟರ್ ಬೊಕ್ಕ ಕೆಲವು ಸ್ಟೋರೀಸ್ಲ ಬರೀತಿರಾರು ಕತೆ ಬರೆಪಿನಟರ್ ಒಂಜಿ ಫ್ಲೇರ್ ಉಂಡು ಎಡ್ಡೆ ಕತೆ ಬರೆಪೇರು. ತೋ ಸಂತೋಷ್ ಪಂದಿತ್ತೇರು ಒಂಜಿ ತುಳು ಫಿಲ್ಮ್ ನಂಗೆ ಮಲ್ಪರುಂಡು ನಮ್ಮ ಹಿಂದಿಡ್ ಮಲ್ಪ ಮರಾಠಿಡ್ ಮಲ್ಪ ಗುಜರಾತಿಡ್ ಮಲ್ಪ ನಮ್ಮ ಮಾತೃಭಾಷಾ ತುಳುನಾಡುದ ಒಂಜಿ ನಂಕ್ಲ ವಿ ಆರ್ ಪ್ರೌಡ್ ಟು ಬಿ ಅ ತುಳುನಾಡು. ತೋ ಐತ ಮಿತ್ತ ಒಂಜಿ ಫಿಲ್ಮ್ ಮಲ್ಪೊಡಂದು ಆ ಲ್ಯಾಂಗ್ವೇಜ್ ಇಡು ಭಾರಿ ನ ಪ್ರಯತ್ನ ಇತ್ತಂಡು ಬೊಕ್ಕ ಇಂಚುವ ಫಿಲ್ಮ್ ಒಂಜಿ ಒನ್ ಲೈನರ್ ಎಂಕಲೆ ಪಂಡ್ಯಾರ ಒಂಜಿ ಮೂಸ್ಟಿಂಗ್ ದುಂಬು ವಿ ವರ್ ವೆರಿ ಹ್ಯಾಪಿ ವಿತ್ ದ ಹೋಲ್ ಸ್ಟೋರಿ. ಸೊ ಅವೇನು ಫ್ಲೆಶ್ ಔಟ್ ಮಾಡ್ತಿದ್ದು ಅವು ಕಂಪ್ಲೀಟ್ ಸ್ಟೋರಿಗೆ ಏನಾಗ ಇಮಿಡಿಯೇಟ್ಲಿ ವಿ ಡಿಸೈಡೆಡ್ ವಿ ಹ್ಯಾವ್ ಟು ಕಮ್ ಟು ಮ್ಯಾಂಗ್ಳೂರ್. ಕಾಸ್ಟಿಂಗ್ ವಾಸ್ಟಿಂಗ್ ಪೂರ ಆಂಡ್ ಫೈನಾನ್ಸಸ್ ದ ಅವ್ರ ದೇವರದಿ ಲೆಕ್ಕ ಬಂದಿರುತ್ತೆ ಒಂದು ಪೂರ ದೇವರದಿ ಲೆಕ್ಕ ಆಂಡ್ ಈಚ್ ಆ್ಯಂಡ್ ಎವ್ರಿಥಿಂಗ್ ಒಂಜಿ ಬೆತ್ತಡೆ ಒಂಜಿ ಪ್ರಾಪರ್ ಲೈನ್ಡ್ ಬತ್ತಂಡು ಒಂಜಿ ಮೋತಿದ ಒಂದು ಪುಂಡತೆ. ಸೊ ಕಾಸ್ಟಿಂಗ್ ಫೈನಾನ್ಸ್ ಎವ್ರಿಥಿಂಗ್ ಫೆಲ್ ಇನ್ ಪ್ಲೇಸ್. ಸೊ ಈವನ್ ಮೂಲ ಎಂಕಲೆಗೆ ನಮ್ಮ ಮ್ಯಾಂಗ್ಳೂರ್ಡು ಏತ್ ಲೊಕೇಶನ್ ಎಂಕಲ್ ಶೂಟ್ ಮಲ್ದ ಪ್ರತಿಯೊರಿಲ್ಲ ಭಾರಿ ಹೆಲ್ಪ್ ಮಲ್ತೇರು. ಸೊ ಸಮ್ವೇರ್ ಎಂಕಲೆಗೆ ಒಂದು ಫೀಲಿಂಗ್ ಉಂಡು ಅವು ದೇವರ ನಾನೇ ಕೊಡುಗೆ ಬಂದ್ಬಿರುತ್ತೆ ಬ್ಲೆಸ್ಸಿಂಗ್ ಅವು ಆಶೀರ್ವಾದ. ಇತ್ತೆ ನಮ್ಮ ಊರುಡ್ದು ಪೋಯಿನಕುಲು ಬೇತೆ ವಾ ದೇಶಡತನ ಊರುಡು ಏತೆ ಪುದರ್ ಮಂತಂಡಲ್ಲ ಎನ್ನ ಪುಟ್ಟಿದಿನ ಊರುಗು ಯಾನ್ ಎನ್ನ ಅಪ್ಪೆ ಭಾಷೆಗೆ ದಾದಾನಲ್ಲ ಮನ್ಪೊಡೊಂದು ಹಾಕ್ಲಿಕ್ಕೆ ಒಂಜಿ ತುಡಿತಪ್ಪುಂಡು. ಸೊ ಈತು ವರ್ಷ ಟೆಲಿವಿಷನ್ ಒಡೆ ಸಿನಿಮಾಡು ವರ್ಕ್ ಮಂದರ್ ಇರೆಗ್ ಏಪಲ್ ಆತಿಜಿ ಯಾನೊಂಜಿ ಆಯ್ನಾತ್ ಬೇಗ ತುಳು ಸಿನಿಮಾಡು ಮನ್ಪೊಡು ಎನ್ನ ಅಪ್ಪೆ ಭಾಷೆ ಸಿನಿಮಾಡು ಮನ್ಪೊಡು ಐಕ್ ದಾದಾನಲ್ಲ ಪ್ಲಾನಿಂಗ್ಸ್ ಮಂತೊಂದು ಇತ್ತಾರ ಐತ ಬಗ್ಗೆ ಆಲೋಚನೆ ಇತ್ತನೆ ಇರೆಗ್ ಮನಸ್ಸಿತ್ತು ದುಂಬುಡಿಂಚಿ ಪನ ಆ ಟೈಮ್ ಕಮಿಟ್ಮೆಂಟ್ ಎಂಕುಲು ಆಲ್ಮೋಸ್ಟ್ 30 days ಇನ್ ಅ ಮಂತ್ ಶೂಟ್ ಮಾಡ್ತಾನಿತ್ತ. तो एव्री मंथ 30 days ಏನ ರಿಕ್ವೈರ್ಮೆಂಟ್ ಇತ್ತು. ಸೊ ಅದಾಗ ಓಡೆಲ್ಲ ಪೋರೆ ಬೇತೆ ಕೆಲಸ ಮಲ್ಪರೆ ಬೇತೆ ಫಿಲ್ಮ್ಸ್ ಮಲ್ಪರೆಲ್ಲ ಟೈಮ್ ತಿಕ್ಕೊಂಡಿತ್ತೀಜಿ ಇತ್ತೆ ಒಂಚೂರು ಟೈಮ್ ಉಂಡು ಆಲೆ ಕೊಡು ಒಂಜಿ ಫಿಲ್ಮ್ದ ಕಾನ್ಸೆಪ್ಟ್ ಎಡ್ಡೆ ಬತ್ತಂಡು ಸ್ಟೋರಿ ಬಾರಿ ಪೊರ್ಲುಂಡು. ಸೊ ವಿ ಡಿಸೈಡೆಡ್ ವಿ ಹ್ಯಾವ್ ಟು ಡೂ ದಿಸ್ ಫಿಲ್ಮ್. ದಾದ ಕಾರಣ ಈ ಸಿನಿಮಾನ ಓದ್ತವನಾರೆ ದಯಬಂಡ ನಿಕುಲು ಬೇತೆ ಲ್ಯಾಂಗ್ವೇಜ್ ಮಲಮಲ ಸಿನಿಮಾಡು ವರ್ಕ್ ಮಂತಿದ್ದಿ ನಕುಲು ಒಂಜಿ ಮಸ್ತ್ ಸಿಂಪಲ್ ಕತೆ ಆಂಡ ಓದ್ತವನಾರೆ ಸಾಧ್ಯ ಇಜ್ಜಿ ಆ ಕತೆಟ್ ದಾದ ದಮ್ಮುಂಡು ಇರೇಗ ದಾದ ತೂದಿ ಈ ಸಿನಿಮಾ ಮನ್ಪುಗ ಬಂದ ಆಂಡ ಸರ್. ಟ್ವಿಸ್ಟ್ ಆ್ಯಂಡ್ ಟರ್ನ್ಸ್ ಸಸ್ಪೆನ್ಸ್ ಎಲಿಮೆಂಟ್ ಬೊಕ ಫಾರ್ ಎನ್ ಆ್ಯಕ್ಟರ್ ಪರ್ಫಾರ್ಮ್ ಮಲ್ಪರೆ ಮಸ್ತ್ ಸ್ಕೋಪ್ ಉಂಡು. ನೆಟ್ ಮೇನ್ ರಡ್ ಕ್ಯಾರೆಕ್ಟರ್ಸ್ ಇಲ್ಲೇರು ರಡ್ ಕ್ಯಾರೆಕ್ಟರ್ಸ್ನೆಲ್ಲ ಸ್ಟೋರಿ ಲೈನ್ ಈತ್ ಬ್ರಿಲಿಯಂಟ್ ಉಂಡು ಐಕ್ ಪರ್ಫಾರ್ಮ್ ಮಲ್ಪರೆ ಒಂಜಿ ಆ್ಯಕ್ಟರ್ಗೆ ಏಪಲ ಒಂಜಿ ಚಾಲೆಂಜ್. ಸೊ ಆ್ಯಕ್ಟರ್ಗೆ ಚಾಲೆಂಜ್ ಎಕ್ಸೆಪ್ಟ್ ಮಲ್ಪೊಡಾಪುಂಡು. ಸೊ ಇರ್ನ ಎದುರು ಇಂಚಿತ್ನ ಚಾಲೆಂಜಿಂಗ್ ರೋಲ್ ಉಪ್ಪನ್ನಾಗ ಇರೆಗೆ ಎಕ್ಸೈಟ್ ಮಲ್ಪುಂಡು. ಸೊ ದ್ಯಾಟ್ ವಾಸ್ ದ ಮೇನ್ ರೀಸನ್. ಸ್ಟೋರಿ ಕಾನ್ಸೆಪ್ಟ್ ಈತ್ ವಂಡರ್ಫುಲ್ ಇತ್ತು. ವಿ ಹ್ಯಾಡ್ ಟು ಡೂ ಇಟ್. ಸೊ ಈರು ಬಾಂಬೆ ಇತ್ತಿನ ಐನೇಡ್ದ ಹತ್ರ ನೀ ತುಳುತ್ತ ದಾದಲ್ನ ಎಂಟರ್ಟೈನ್ಮೆಂಟ್ ಬೋರ್ಡ್ ಒಂದು ಬಂದಾಗ ತುಳು ಸಿನಿಮಾ ತುಳು ನಾಟಕಲೇನು ಫಾಲೋ ಮನ್ಪುನ ಈಜಿನ ಮುಲ್ತ ತುಳು ನಾಟಕ ಟೀಮ್ ಬಾಂಬೆಗೆ ಬಂದಾಗ ಪೋದು ತೂಪಿನ ಅಂಚಿನ ದಾದನ ಆವೊಂದು ಇತ್ತಂಡೆ ಇರು ಪೋವೊಂದು ಇತ್ತಾರೆ ಕಾರ್ಯಕ್ರಮ ಅಲ್ಲಿ ಟೈಮ್ ಹತ್ತಿಕೊಂಡಿತ್ತು ಈಜಿ ಬೊಕ್ಕಲ ಕೆಲವು ನಮ್ಮ ದೇದಾಸ್ ಕಾಪಿ ಕಡ್ನ ಕೆಲವು ಶೋಸ್ ಬರೋಂದಿತ್ತಂಡು ಕಾಮಿಡಿ ಪ್ಲೇಸ್. तो ಒಂಜಿ ರಡ್ಡಿ ಅಂತ ತೂತೆ ಸುಮಾರು ವರ್ಷ ಆತನ ಐಕ್ಲ ಅವು ಅಂತ ತೂಂದಿತ್ತೆ ಬೊಕ ಈವನ್ ನೆಟ್ ಎಂಕಲ್ನ ಫಿಲ್ಮ್ ಒಂಚು ಕಾಮಿಡಿ ಎಲಿಮೆಂಟ್ ಪಾಡ್ಗ ಅಂದು ಬಿಕಾಸ್ ಮ್ಯಾಂಗ್ಳೂರಿಯನ್ ಫಿಲ್ಮ್ ಆಡಿಯನ್ಸ್ ಒಂಚು ಕಾಮಿಡಿ ಹೆಚ್ಚ ಒಂದು ಮಲ್ಪುಂಡು ಲೈಕ್ ಮಲ್ಪುಂಡು.
तो ಅವಲೊಂಜಿ ಇನಿಷಿಯಲ್ ಎಂಕಲ್ನ ಥಾಟ್ ಇತ್ತಂಡು ಪನ ಎಂಕಲ್ನ ಸ್ಟೋರಿ ಲೈನ್ ಇತ್ತು ಸ್ಟ್ರಾಂಗ್ ಉಂಡತೆ तो ಎಂಕಲ್ಗೆ ಕಾಮಿಡಿ ಎಲಿಮೆಂಟ್ ದ ರಿಕ್ವೈರ್ಮೆಂಟ್ ಇಜ್ಜಿನೆಟ್ ಇಟ್ ಇಸ್ ಟೋಟಲ್ ಸಸ್ಪೆನ್ಸ್ ಒಂಚೂರು ಬೇತೆ ಟ್ವಿಸ್ಟ್ ಆ್ಯಂಡ್ ಟರ್ನ್ಸ್ ಉಂಡು ಅವು ಫಿಲ್ಮ್ ತುಂಡೇರೆ ಗೊತ್ತಾವು ಸೊ ಐ ಡೋಂಟ್ ರಿವೀಲ್ ದ್ಯಾಟ್ ಬಟ್ ಓವರಾಲ್ ಕಾನ್ಸೆಪ್ಟ್ ಇಸ್ ದ ಹೀರೋ ಇಸೆ ದಯಾ ಸರ್ ಈ ತೋರ್ಸರ್ದಿಂಚ ಬಾಂಬೆ ಉಳ್ಳರು ತುಳುನಾಡದ ಭಾಷೆಯನ್ನು ಮದತಿದ್ದಾರೆ ತುಳುನಾಡ ಸಂಸ್ಕೃತಿದ ನನ್ನಲ್ಲ ನೆನೆಪುಂಡು ಅವಳು ಉಪ್ಪುನಾಗ ಬೇಲೆಡು ಉಪ್ಪುನಾಗ ಊರ್ದ ನೆನೆಪುಲು ಊರ್ದ ತಿಂಡಿದ ಒಂಜಿ ದಾದನ್ಲ ತಿನ್ಕ ಊರ್ದ ಪತ್ರಡ್ಡೆ ಅವಡು ಮೂಡೆ ಅಂಚಿನ ಅಪ್ಪ ಅಂಚಿನ ಮದ ತಿನ್ಕ ಊರ್ದ ಒಂಜಿ ಕೋಲಗ್ ಬರ್ಕ ನಾಗನಾಯ ಆರಾಧನೆಗೆ ಬರ್ಕ ಅಂಚಿನ ಇನೋಟೇಷನ್ ಬಂದಾಗ ಆ ಒಂಜಿ ಉಲೈದ ಫೀಲ್ ಸರ್ ಅಪ್ಪೆನ ಒಂಜಿ ಊರ್ದ ಅವು ಮಸ್ತ್ ಇತ್ತೆಲ್ಲ ಉಂಡು ತೂಪಿನ ಬೊಕ ನಮ್ಮ ತಿಂಡಿ ತಿನ್ನಸ್ದ ಮ್ಯಾಂಗ್ಳೂರಿಯನ್ ಡೆಲಿಕಸಿ ಏನಲ್ಲೇ ಕೊಡು ವರ್ಲ್ಡ್ ಬೆಸ್ಟ್ ಡೆಲಿಕಸೀಸ್ ಮ್ಯಾಂಗ್ಳೂರಿಯನ್ ಡೆಲಿಕಸಿ ಇತ್ತೆಲ್ಲ ಒಡೆಲ ಪೋಂಡ ಕೋರೊಟ್ಟಿರಿ ಬುಡ್ದು ಬೇತೆ ಅಂದಾಲ ತಿನ್ಪುಜಿ ಎಂಕ ಅವಿನ ಆಲ್ ಟೈಮ್ ಫೇವ್ರೇಟ್ ಬೊಕ್ಕ ಒಂದು ಕೋಲ ನಮ್ಮ ನೆಕ್ ಕಾರ್ಯಕ್ರಮ ಪೂರ ಬರ್ಪಿನ ಎಂಕಲ್ಲ ಕೆಲವು ಟೈಮ್ ಮ್ಯಾಚ್ ಆಪುಜಿ ಪನ ಪ್ರಯತ್ನ ಒಂದೇ ಪುಂಡು ಓಲಾಂಡಲ್ಲ ನಮ್ಮ ಒಂಜಿ ಫಂಕ್ಷನ್ ಅಟೆಂಡ್ ಮಲ್ಪೋಡು ತೂವೋಡು ಪತ್ತೋಡು ಭಾರಿ ಮನಸ್ಸುಂಡಿತ್ತೆಲ್ಲ ಟೈಮ್ ತಿಕ್ಕೊಂಡು ಪೋಪುಂಡು ನಮ್ಮ ದುಮ್ಮೂರು ದಿಂಚಲ್ಲಿತ ಇಲ್ಲದ ಕುಲು ಒಂಜಿ ಜೋಕ್ಲಿನ ಬೆಳೆಪನಾಗ ಪನೊಂದಿಪ್ಪೇರು ನೀನು ಈ ಪುಟ್ಟು ದಿನ ಊರುಡು ಒಂಜಿ ದೈವ ಉಂಡು ಅವೇ ನಮ್ಮನ್ನು ಕಾಪುನಿ ಪಂಡದು ದಯಾ ಸರ್ ಎಂಚ ಸರ್ ದೈವ ದೇವೇರನ್ ಮತ್ತು ಎಂಚ ನಂಬುವರು ಪಂಡ ಪಿದೇವರು ಪೋಯ್ನಕ್ಲೆಗೆಲ್ಲ ಉಪ್ಪುಂಡು ಯಾನ್ ದಾದಲ್ನ ಮಂತೆ ಪಂದನ ದೈವಲ್ನ ಆಶೀರ್ವಾದ ಪಂಡದು ಆ ವಿಚಾರಡಿರ್ನ ಇಲ್ಲದ ಕುಲಿರೆ ಕಲ್ಪದಿನ ಅಂಚಿನ ನಮ್ಮ ದೇವರನ್ನ ನಮ್ಮ ದೈವನ ನಮ್ಮ ಅಮ್ಮ ಪಪ್ಪನ ಅಗಲನೇ ಆಶೀರ್ವಾದ ನಮ್ಮ ಲೈಫ್ ಉಡುಪನ ಅವೇನು ಬಿಡ್ತು ಬೇತೆ ದಾಲೇಜಿ ಬೊಕ್ಕ ನಮ್ಮ ಮೆಗ್ದಿ ಪಲ್ದಿ ಫ್ರೆಂಡ್ಸ್ ಒಂದು ಪೂರ ಇರ್ನ ವೆಲ್ ವಿಶಸ್ ಬಟ್ ಅಲ್ಟಿಮೇಟ್ ಬ್ಲೆಸ್ಸಿಂಗ್ ನಂಗೆ ಬರ್ಪಿನ ನಮ್ಮ ಅಪ್ಪೆ ಮಾಡಿದ್ದು ನಮ್ಮ ದೈವ ಹೊಡ್ದು ನಮ್ಮ ಇಲ್ಲದ ಬೂತ್ ಹೊಡ್ದು ಬೊಕ್ಕ ದೇವರನ್ನ ನಮ್ಮ ನಂಬೋನಿದೆ तो ಒಂದು ಕಲ್ಚರ್ ನಮ್ಮ ಕ್ಯಾರಿ ಫಾರ್ವರ್ಡ್ ಮಲ್ದ ನಮ್ಮ ದುಂಬದ ಜನರೇಷನ್ಗಳ ನಮ್ಮ ಕೊರಡು ಸ್ಪೆಷಲಿ ತುಳು ಸ್ಪೀಕಿಂಗ್ ಆಲ್ಸೋ ನಮ್ಮ ಬಾಂಬೆ ತುಂಡ ನಮ್ಮ ಎಚ್ ಎಲ್ಲೋಡು ತುಳು ಸ್ಪೀಕಿಂಗ್ ಆತ್ ಫ್ಲೂಯೆನ್ಸ್ ಇಜ್ಜಿ ಪನ ಹಿಂದಿ ಇನ್ಫ್ಲೂಯೆನ್ಸ್ ಆದ ಹೆಚ್ಚು ಇಂಗ್ಲೀಷ್ದ ಹೆಚ್ಚು ಬೊಕ ಇನಿ ಕೂಡ ಇಂಟರ್ನ್ಯಾಷನಲ್ ಲ್ಯಾಂಗ್ವೇಜ್ಗೆ ಹೆಚ್ಚಾಗಲ್ನ ಲೀನಿಂಗ್ ಆವೊಂದುಂಡು ಪನ ತುಳು ಒಂಜಿ ಕಲ್ಪಡು ಬೇಸಿಕ್ ಅಂಡಲ್ಲ ಜೋಕ್ಲೆ ಕಲ್ಪಡೊಂದು ಪ್ರತಿ ನಮ್ಮ ಸರ್ಕಲ್ ಜನ ಒಳ್ಳೆ ನಮ್ಮ ಪ್ರೀಚ್ ಮಲ್ತೊಂದುಪ್ಪ ಮಲ್ಪ್ಲೆ ಜೋಕ್ಲೆ ಕಲ್ಪಾಲೆ ನಂಗೆ ಒಂದಮ್ ಫ್ಲೂಯೆಂಟ್ ತುಳು ಬರ್ಪುಜಿ ಅವು ಅಂಚ ನಮ್ಮ ಜೋಕುಲ್ ನೋಟು ಅವರೇ ಬೆಲ್ಲಿ ದೇ ಶುಡ್ ಲರ್ನ್ ದಿಸ್ ಲ್ಯಾಂಗ್ವೇಜ್ ತೊ ಅವು ಒಂಜಿ ನಮ್ಮ ಪ್ರೀಚಿಂಗ್ ಮಲ್ತೊಂದುಪ್ಪ ಬೊಕ್ಕ ಜನಕ್ಲೆಗೆ ಹೆಚ್ಚು ನಮ್ಮ ಪ್ರೆಷರೈಸ್ ಮಲ್ಪರೆ ಆಪುಜಿ ಎರೆಗ್ಲ ಮನಸ್ಸು ಬೇರೆ ಮಲ್ತು ಪಾತ್ರೆ ನಂಗೆ ಇಜ್ಜಿ ಸೊ ಇರ್ನ ಆ್ಯಕ್ಟಿಂಗಿಗೆ ಸರ್ ಆಲ್ ಓವರ್ ದಿ ವರ್ಲ್ಡ್ ಫ್ಯಾನ್ಸ್ ಉಳ್ಳಿರು ಆಂಡ ತುಳುನಾಡದ ಕುಲು ನಮ್ಮಾರು ದಯಣ್ಣೆ ನಮ್ಮಾರು ಅಂದ ಪನ್ನಾಗ ಓಲಾಂಡಲ್ಲ ಲೆತ್ತದ ಪಾತೇರ್ನ ಅಂಚಿನ ಪ್ರೀತಿ ತೋಪವನ ಅಂಚಿನ ತುಳುನಾಡದ ಪಬ್ಲಿಕ್ಲ ಇರ್ನ ಜಾತ್ ಫ್ಯಾನ್ಸ್ನ ಕುಲು ಉಳ್ಳಿರಿ ನಿಕ್ಕಿಲ್ಲ ಅಕ್ಲಿಗೆ ದಾದ ಪನ್ಪರ್ ಸರ್ ಫಸ್ಟ್ ಟೈಮ್ ತುಳು ಫಿಲ್ಮ್ ಆ್ಯಕ್ಟ್ ಮಂತಂದುಳ್ಳರು ಬಿಗ್ ಸ್ಕ್ರೀನ್ ಇಡ ಸಿನಿಮಾ ಅಂತ ಈರಿ ಎತ್ ಎಕ್ಸೈಟೆಡ್ ಆದುಳ್ಳರು ಎಕ್ಸೈಟ್ಮೆಂಟ್ ತುಳು ಫಿಲ್ಮ್ ಸ್ಪೆಷಲಿ ಅವು ಉಂಡಿದೆ ದಿಸ್ ಇಸ್ ದ ಫಸ್ಟ್ ತುಳು ಫಿಲ್ಮ್ ಯಾನ್ ಮಲ್ತೊಂದಿಲ್ಲ ಅವು ಒಂಜಿ ಎಕ್ಸೈಟ್ಮೆಂಟ್ ಉಂಡು ಬೊಕ್ಕ ಆ ಮೀಡಿಯಮ್ ತುಳು ಮೀಡಿಯಮ್ ಬಿಡು ನಮ್ಮ ಏತ್ ಸಕ್ಸಸ್ಫುಲ್ ಆಪ ಜನಕ್ಲೆಗೆ ಏತ್ ಎಡ್ಡೆ ಆಪುಂಡು ಅವುಲ ಒಂಜಿ ಕ್ಯೂರಿಯಾಸಿಟಿ ಒಂಜಿ ಎಂಗ್ಸೈಟಿ ಉಂಡು ಲೆಡ್ದು ಪನ ಓವರಾಲ್ ಏನ್ ಅಗೇನ್ ಹೆಂಗೆ ಜಾದ ಐತ ಸ್ಟ್ರೆಸ್ ಮಲ್ಪರೆ ಉಂಡು ಬಿಕಾಸ್ ಸ್ಕ್ರಿಪ್ಟ್ ಈತ್ ಸ್ಟ್ರಾಂಗ್ ಉಂಡದೆ ತೊ ಹಾಫ್ ಎಂಕಲ್ನ ಕೆಲಸ ಆತಂಡು ಹಾಫ್ ದ ವರ್ಕ್ ಇಸ್ ಡನ್ ಬಿಕಾಸ್ ದ ಸ್ಕ್ರಿಪ್ಟ್ ಇಸ್ ವೆರಿ ಗುಡ್ ಬೊಕ ಎಂಕಲ್ನ ಎಂಚಿನ ಕೆಲಸ ಉಂಡು ಅವು ಎಂಕುಲ್ ಮಲ್ತೊಂದ ಎಡ್ಡೆ ಮನಸ್ಸು ಮಲ್ತೊಂದ ಎಡ್ಡೆ ಮನಸ್ಸು ಜನಕುಲು ಸೇರ್ದೇರ್ ನೆಟ್ ತೊ ಅಲ್ಟಿಮೇಟ್ಲಿ ಅವು ಆಡಿಯನ್ಸ್ ಮುಟ್ಟ ಪೋನಾಗ ಅವು ಎಡ್ಡೆ ಮನಸ್ಸಡೆ ಪೋಪುಂಡು ಅಂದದು ಎಂಕುಲು ದೇವರಡೆಲ್ಲ ನಟುನು ಅಂಚನೆ ಯಾರು ದೀಪೇರಂದ ಎಂಕಲೆಗೆ ವಿಶ್ವಾಸಲ್ಲ ಉಂಡು ಎಸ್ ಇತ್ತು ಶೂಟಿಂಗ್ ಸೆಟ್ಟಿಗೆ ಬತ್ತೆ ಸೆಟ್ಟಿಂಗ್ ಬಂದಾಗ ಇರ್ನೊಟ್ಟಿಗೆ ಭೋಜರಾಜವಾಮಂಜೂರ್ ತುಳುತ ಲೆಜೆಂಡರಿ ಆ್ಯಕ್ಟರ್ ಅಂಚನೆ ನಮ್ಮ ನವೀಂಡಿ ಉಳ್ಳಿರು ಅಂಚನೆ ತುಳುತ ಮಾತ ಟೆಕ್ನಿಷಿಯನ್ಸ್ ಮತ್ತು ಉಳ್ಳಿರು ಓವರ್ ಆಲ್ ಎಕ್ಸ್ಪೀರಿಯನ್ಸ್ ಈ ಸಿನಿಮಾಡ್ ಅಕಲ್ನ ಒಟ್ಟಿಗೆ ದಯಪಂಡು ಅಕುಲು ಪ್ರತಿದಿನ ತುಳು ಸಿನಿಮಾಡೇ ವರ್ಕ್ ಮನ್ಪುನಿ ಕೆಲವರ ನಮ್ಮ ಬಾಡಿ ಲ್ಯಾಂಗ್ವೇಜ್ಗಳ ತುಳುತ ಬಾಡಿ ಲ್ಯಾಂಗ್ವೇಜ್ಗಳ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪುಂಡು ಎಂಚ ಅಡ್ಜಸ್ಟ್ ಆಯರು ಸರ್ ಬೊಕ್ಕ ಅಕ್ಕನ ಒಟ್ಟಿಗೆ ದ ಕಾಂಬಿನೇಷನ್ ಎಂಚ ಒಪ್ಪುನೆಟ್ ಜನಕುಲು ಎಡ್ಡೆತ್ತೆಡ ಅಡ್ಜಸ್ಟ್ ಮಲ್ಪಡೊಂದಿಜ್ಜಿ ಪೂರ ತನ್ನಾತಿಗೆ ಅಡ್ಜಸ್ಟ್ ಆಪುಂಡು ಮೊಗುಲ್ ಲೆಜೆಂಡ್ಸ್ ಮೂಲು ಎಂಕು ಯಾನ್ ಸಾಧಾರಣ 25 ವರ್ಷ ಪ್ಲೇಸ್ ತುಳು ಕಾಮಿಡಿ ಪ್ಲೇಸ್ ಬೊಕ ಫಿಲ್ಮ್ಸ್ ಹಿಡಿದು ಒಂದಿಲ್ಲ ಎಂಕಲ್ನ ಹರಿಚನ್ ಎಲ್ಲ ತುಳು ಫಿಲ್ಮ್ಸ್ ಪೂರ ಮಲ್ತೊಂದು ಪೇರು ಅರ್ನೋಟು ಕೆಲವು ಸೀನ್ಸ್ ಎಪಿಕ್ ಸೀನ್ಸ್ ಅವು ಎಂಕಲ್ಲ ಮದಪರನೆಜ್ಜಿ ಅವು ಏಪಲ ಪೋಪುಜಿ ಬೊಕ ಅಗಲ್ ನೋಟು ಪರ್ಸ್ನಲಿ ಕೆಲಸ ಮಲ್ತಿ ಬೊಕ್ಕ ಅಗುಲ್ ಏತ್ ಹಂಬಲ್ ಉಲ್ಲೇರು ವಿಚ್ ಇಸ್ ವೆರಿ ಎಸೆನ್ಷಿಯಲ್ ಒಂಜಿ ಆರ್ಟಿಸ್ಟ್ಗೆ ಪೂರಡ್ ಮಲ್ಲ ಕ್ವಾಲಿಟಿಯಾಗಿ ಆ್ಯಕ್ಟಿಂಗ್ ಬರಂದೆ ಕುಲ್ಲಾಡು ಐ ಹಂಬಲ್ ಉಪ್ಪೋಡು ಹಿ ಹ್ಯಾಸ್ ಟು ಬಿ ಗ್ರೌಂಡೆಡ್ ಅವು ಆಯನ ಪೂರಡ್ ಮಲ್ಲ ಕ್ವಾಲಿಟಿ ಆ ಕ್ವಾಲಿಟಿ ನಮ್ಮ ನವೀನ್ಪಡಿಲ್ ಉಪ್ಪಾಡು ಭೋಜರಾಜವಾಮಂಜೂರ್ ಉಪ್ಪಾಡು ಈತ್ ಸಟಲ್ ಈತ್ ಶಾಂತುಲ್ಲಿರುತ್ತೆ ಅವು ಫೀಲಿಂಗ್ ಅಪ್ಪುಜಿ ಮೊಗುಲ್ ಮಲ್ಲ ಸ್ಟಾರ್ ಮೂಲಂಚ ದಾಲಜ್ಜಿ ತೋ ಆ್ಯಕ್ಚುಲಿ ಒನ್ ಲವ್ ದ ಕ್ಯಾರೆಕ್ಟರ್
ಸೊ ಎಂಕಲೆಗೆ ಇಟ್ಸ್ ಅ ಪ್ರಿವಿಲೇಜ್ ಎಂಕಲ್ನಾದ ಸೌಭಾಗ್ಯವನ್ನು ಬೇರೆ ಹಂಚ ಎಂಕಲೆ ಒಂಜಿ ದೇವರ ಆಶೀರ್ವಾದ ಕೊಡ್ತೀನಿ ಈತ್ ಮಲ ಸ್ಟಾರ್ಸ್ ನೋಟ್ಟು ಕೆಲಸ ಮಲ್ಪನ ಎಂಕಲೆ ಒಂಜಿ ಅವಕಾಶ ಕೊರಿಯರು. ಸೊ ಈತ್ ವರ್ಷ ಹಿಂದಿ ಉಳ್ಳರು ಸರ್ ಎತ್ತೋ ತುಳು ಸಿನಿಮಾದಾಗಲೇ ಇರೇನು ಪಾರ್ದು ಆ್ಯಕ್ಟಿಂಗ್ ಮನ್ಪೋಗ ಮನ್ಪುನ ಅಂತ ಆಸೆ ಇತ್ತದ್ದು ಅದಾದನ ಬಟ್ ಇರೇನು ಎಫೋರ್ಡ್ ಮನ್ಪೋಲಿಯ ಇಜ್ಜೆ ಮನ್ಪುನ ಪೋಡಿಗೇರ್ದು ಎತ್ತೋ ಜನ ಇರೇನು ಅಪ್ರೋಚ್ ಆವಂದೆ ಉಪ್ಪೇರು ಬಟ್ ಈ ಸಿನಿಮಾರ್ದು ದಯಣ್ಣಗೆ ನನ್ನ ತುಳು ಸಿನಿಮಾಲಿಡ ಅವಕಾಶ ತಿಕ್ಕಂಡಾರು ಮನ್ಪೋಯ್ರ ಅವಕಾಶ ತಿಕ್ಕಂಡ ಡೆಫಿನೆಟ್ಲಿ ಮಲ್ಪೋಡೆ ದ ಲೈಟ್ ಎಸ್ಕೇಪ್ ರೂಟ್ ಇಜ್ಜಿ ಎಡ್ಡೆ ಕಾನ್ಸೆಪ್ಟ್ ಇತ್ತು ನಾವು ಮೇನ್ ಇಸ್ ಕಾನ್ಸೆಪ್ಟ್ ಆಫ್ ದ ಫಿಲ್ಮ್ ಇನ್ನು ಸ್ಟೋರಿ ಲೈನ್ ಇಡ್ಡೆತ್ತಂಡ ಇಟ್ ಎಕ್ಸೈಟ್ಸ್ ಯು ಅವು ಎಕ್ಸೈಟ್ಮೆಂಟ್ ಇತ್ತಿಂದ ಇನ್ನು ಒಲ್ತುರ್ಲ ಎಂಚೆಲ್ಲ ಟೈಮ್ ಅಡ್ಜಸ್ಟ್ ಮಲ್ತದ್ದು ಕಾಸು ಉಪ್ಪಡು ಒಪ್ಪಂದ ಕುಲ್ಲಡ್ ನಮ್ಮ ಮಲ್ಪುವನೆ ಅವು ಅಂಚ ಎಡ್ಡೆ ಫಿಲ್ಮ್ ಉಂಡು ಕಾನ್ಸೆಪ್ಟ್ ಎಡ್ಡೆ ಉಂಡು ಟೀಮ್ ಡೈರೆಕ್ಟರ್ ನಮ್ಮ ಕೆಲಸ ಮಲ್ಪುವ ಎಕ್ಸೈಟ್ ಮಲ್ಪುವರು ಡೆಫಿನೆಟ್ಲಿ ಫಿಲ್ಮ್ ಮಲ್ಪುವ. ಸೊ ಫೈನಲಿ ನಮ್ಮ ತುಳುನಾಡದ ಜನಕ್ಲೆಗ್ ಈರು ನಟನೆ ಮಂತಂದು ಪುನಃ ಸುರೂತ ಸಿನಿಮಾ ಏನಿತ ಶೂಟಿಂಗ್ ದ ಲಾಸ್ಟ್ ಡೇಟ್ ಉಲ್ಲ ಸೊ ಪಬ್ಲಿಕ್ಲ ಎಕ್ಸೈಟೆಡ್ ಆದುಲ್ಲೇರು ಈ ಸಿನಿಮಾ ಎಂಚ ಬರು ವಾ ಒಂಜಿ ಜಾನ್ರಡ್ ಉಪ್ಪು ಒಂದು ಸಸ್ಪೆನ್ಸ್ ಥ್ರಿಲ್ಲರ ಕಾಮಿಡಿಯ ಅತನ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ ವಾ ಜಾನರ್ಡ್ ಉಪ್ಪು ಒಂದು ಫೈನಲಿ ನಮ್ಮ ಪಬ್ಲಿಕ್ ತುಳುವೆರೆಗೆ ಇರ್ದಾದ ಪನಿಯರು ಇಷ್ಟಪಡ್ಬೋದು. ಜಾನರ್ ಓ ಒಂದು ಪನೋಡೊಂದಿಜ್ಜಿ ಕಾಮಿಡಿ ಉಪ್ಪಡು ಸಸ್ಪೆನ್ಸ್ ಉಪ್ಪಡು ಹಾರರ್ ಉಪ್ಪಡು ಫಿಲ್ಮ್ ಇಸ್ ಎಂಟರ್ಟೈನಿಂಗ್ ಫಿಲ್ಮ್ ಇಸ್ ಎಂಗೇಜಿಂಗ್ ಇರೆಗೆ ಥ್ರೂ ಔಟ್ ದ ಏರಿಯಾ ಸೀಟನ್ನು ಕಟ್ಟದಿಪ್ಪುಂಡು ಇರೆಗೆ ಪಿದಾಯ್ಬೋದು ಪಡಕೆ ಮತ್ತು ಬರ್ಪಂದು ಆ ಚಾನ್ಸ್ ಕೊರಂದು ಇಟ್ ಈಸ್ ಎ ವೆರಿ ಎಂಗೇಜಿಂಗ್ ವೆರಿ ಇಂಟ್ರೆಸ್ಟಿಂಗ್ ಫಿಲ್ಮ್. ನಮ್ಮ ತುಳುನಾಡುದ ಜನಕುಲು ಆಯ್ನ ತೂಡು ಅಗೇನ್ ಏನಂದಾಜಿ ಒಂಜಿ ಲೆಕ್ಕೋಡ ಒಂಜಿ ಎನ್ಕರೇಜ್ಮೆಂಟ್ ಲೆಕ್ಕನೆ ಪನ ನಮ್ಮ ಇದ ಮುಟ್ಟ ಏತ್ ಫಿಲ್ಮ್ಸ್ ತುಳುನಾಡುದ ಫಿಲ್ಮ್ಸ್ ನಮ್ಮ ತೂತ ಮೋರ್ ಆಫ್ ಕಾಮಿಡಿ ಒಂದೊಂಜಿ ಸೀರಿಯಸ್ ಕಂಟೆಂಟ್ ಫಿಲ್ಮ್ ಉಂಡು ಆ್ಯಂಡ್ everybody is going to enjoy. Yes, storyline very strong undo and ತೂಪಿನಗುಲು ಎಂಜಾಯ್ ಮಲ್ಪೇಡ್ ಡೆಫಿನೆಟ್ಲಿ. ಸೊ ಥ್ಯಾಂಕ್ ಯು ಸರ್, ಆಲ್ ದ ಬೆಸ್ಟ್. ನನಾತ್ ಇರೇನು ತುಳು ಸಿನಿಮಾಲ್ ಇಡು ತೂಯರ್ ಎಂಕಲು ಎಕ್ಸೈಟೆಡ್ ಆದುಲ್ಲ ಎಡ್ಡೆ ಪ್ರಾಜೆಕ್ಟ್ ಬತ್ತನ ಖಂಡಿತವಾದ್ಲ ಮನ್ಪ್ಲೆ ಸರ್. ಥ್ಯಾಂಕ್ ಯು ಫಾರ್ ದ ಟೈಮ್ ಸರ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್.